ಸೊಲ್ಮೆಲು. ನಮ್ಮ ಕುಡ್ಲ ತುಳು ವಾರ್ತೆಲು. ವಾರ್ತೆ ವಿವರ. ಪ್ರಧಾನಿ ನರೇಂದ್ರ ಮೋದಿ ಹನುಮಂತ ದೇವರಿನ ಪಂಡ ಬಜರಂಗ ಬಲಿನ ಸಂಘಟನೆ ಒಂಜಿಗೆ ಸಮ ಮಲ್ತದೆ ಅಪಮಾನ ಮಲ್ತಿನವು ಪಾಪದ ಕಾರ್ಯ. ಅಂಚಾದ್ ಆ ರಾಜ್ಯದ 5.5 ಕೋಟಿ ಜನಕ್ಲೆನ ಕ್ಷಮೆಕೆ ನೋಡುವುದು ಎಐಸಿಸಿ ಮಾಹಿತಿದಾರರು ಗೌರವ ವಲ್ಲಭ್ ಒತ್ತಾಯ ಮಲ್ತದೇರು. ಎಐಸಿಸಿ ವಕ್ತಾರ ಗೌರವ್ ವಲ್ಲಭ್ ಅತಿರ್ದು ಪ್ರಧಾನಿ ನರೇಂದ್ರ ಮೋದಿರು ಹನುಮಂತ ದೇವರಿನ ಪಂಡ ಬಜರಂಗ ಬಲಿನ ಒಂಜಿ ಸಂಘಟನೆಗೆ ಹೋಲಿಕೆ ಮಲ್ತದು ಅಪಮಾನ ಮಲ್ತದೇರು. ಅಂಚಾದ್ ಕರ್ನಾಟಕರ್ದು ಪಿರ ಪೋನಗ ಆರು ರಾಜ್ಯದ 5.5 ಕೋಟಿ ಜನಕ್ಲೆಡ ಕ್ಷಮೆಕೆ ನೋಡುವುದು ಒತ್ತಾಯ ಮಲ್ತದೇರು. ಸಮಾಜಡು ಜಾತಿ ಬೊಕ್ಕ ಧರ್ಮದ ಪುದರಡು ಜನಕ್ಲೆನ ನಡುಟು ಪಗೆ ದ್ವೇಷ ಪುಟ್ಟುಪಾಡುನ ಬೊಕ್ಕ ಸಾಮರಸ್ಯನು ಕಳೆಂಕಾವನ ಒವ್ವೇ ಸಂಘಟನೆದ ವಿರುದ್ಧ ಕಾನೂನು ಕ್ರಮ ಗೆತೊನುಂಡು ಕಾಂಗ್ರೆಸ್ ಪ್ರಣಾಳಿಕೆಡು ಉಂಡು. ಆಂಡ ಬಿಜೆಪಿ ದಕ್ಲು ಅವಿನ ತಪ್ಪಾದ ಅರ್ಥ ಮಲ್ತೊಂದು ಕಾಂಗ್ರೆಸ್ ವಿರುದ್ಧ ಆರೋಪ ಮಲ್ತೊಂದು ಲೇರು. ಸಮಾಜಡು ಸಾಮರಸ್ಯನ ಕಳೆಂಕಾವನ ಸಂಘಟನೆದ ವಿರುದ್ಧ ಕ್ರಮ ಗೆತೊನ್ನವು ತಪ್ಪ ಅಂದ್ ಆರ ಪ್ರಶ್ನೆ ಮಲ್ತೇರು. ಹನುಮಂತ ರಾಜಧರ್ಮದ ಪ್ರತೀಕ. ಪ್ರಧಾನಿಯರ್ನಕ್ಲು ರಾಜಧರ್ಮನು ಪಾಲನೆ ಮಲ್ಪೊಡು. ಆಂಡ ಮೋದಿಯರಿಗೆ ಪಕ್ಷದ ಧರ್ಮ ಮುಖ್ಯ ಆತಂಡು, ರಾಜಧರ್ಮ ಮುಖ್ಯ ಆತಜಿ. ಮೋದಿಯರನ್ನು ರಾಜಧರ್ಮ ಪಾಲಿಸಾಲೆ ಎಂದು ಅಟಲ್ ಬಿಹಾರಿ ವಾಜಪೇಯಿ ಸಲಹೆ ಕೊಡ್ದಿತ್ತೀರೆಂದು ನೆಂಪು ಮಲ್ತೇರು. Yesterday, Honorable Prime Minister had committed a sin. He compared Lord Hanumana, Bajrang Bali ji, with group of people, with an organization. Prime Minister sir, this is a sin you had committed. And for your all benefit, I would also like to draw your kind attention to page number 10 of our manifesto. I think neither Prime Minister nor 40% Commission Sarkara had read that in a correct manner. I think they either they had a problem in English, because this is in English. They might not be able to understand English. That is the reason they are creating rumors and insulting our Lord Hanumana. We are not going to tolerate. I am going to read page number 10 first of all. The Congress party is committed to take firm and decisive action against individuals and organizations spreading hatred amongst community on grounds of caste or religion. Is this wrong, Prime Minister, sir? Is it against constitution of the country? Is it illegal? Is it against the spirit of constitution which was given to us by Dr. Ambedkar sir? I read the second sentence. We believe that law and constitution is sacrosanct and cannot be violated by individuals and organizations like Bajrang Dal, comma, PFI or others promoting enmity or hatred, whether amongst majority or minority community. Is it wrong, Prime Minister, sir? Somebody, any organization which promotes hatredness in the society, any organization which promotes the enmity in the society, taking a legal actions against them, is it wrong? Is it illegal? And the last line, we will take decisive action as per law, including imposing a ban on any such organization. Prime Minister, sir, what is wrong in this? Any organization which promotes hatredness in the society, which promotes enmity in the society, which is a danger to the brotherhood in the society, is it all those organization, a state should not take legal actions against them? You want to convey that? And how dare you compare my Ishtadev, my Lord, my Bhagwan, Pavan Putra Hanuman with the organization, with the individuals? Prime Minister, sir, this is Mahapap. And that too you had done that Mahapap on Tuesday, the day of Lord Hanumanji. You have to make an unconditional apology to the 6.5 crore Kannadigas for this Mahapap. इस पाप का प्रायश्चित करना पड़ेगा. You had committed a sin by comparing Lord Bhagwan with the group of people or individuals. ಕೇರಳದ ಕಾಂಗ್ರೆಸ್ ಮುಖಂಡರು ರಮೇಶ್ ಚೆನ್ನಿತ್ತಲ ಪತಿರ್ದು ಕರ್ನಾಟಕಡು 40% ಕಮಿಷನ್ ಮಲ್ತದು ಸರ್ಕಾರದ ಲೂಟಿ ಆತಂಡು. ಮೋದಿಯರು ಈ ದುಂಬು ಕೊರ್ತಿನ ವಾ ಭರವಸೆಯನ್ನ ಈಡೇರಿಸಾದಜೇರು. ಬಿಜೆಪಿದ ಗೊಬ್ಬು ಜನಕ್ಲೆಗ್ ಗೊತ್ತಾತಂಡು. ಬೇಜರಾಯಿನ ಜನಕ್ಲು ಬದಲಾವಣೆಯನ್ನು ಬಯಕದಿರು. ಈ ಸರ್ತಿ ಕಾಂಗ್ರೆಸ್ನ ಗೆಂದಾವೇರೆಂದು ಪನ್ಪುನ ವಿಶ್ವಾಸನು ಆರ ತೋಜಾಯರು. By assessing the situation in the state of Karnataka, we are confident that the Congress party is coming to power with a comfortable majority. The people of the state are completely unhappy with the performance of the state government. Last 3.5 years, BJP rule in Karnataka has been the state sanctioned loot, and it is endorsed by the national leadership. Amit Shah, the Prime Minister Narendra Modi, and all important leaders are endorsing this corruption. The rampant corruption by the state BJP government has evident in every project. That is why the people are disgusted with this government. People are unhappy with the government. I feel that the people of Karnataka are waiting for an opportunity to remove this government from the power and eagerly waiting for installing a Congress led government in Karnataka. ಕುಡ್ಲದ ಪುದರ್ಪೊಯಿ ಹೋಟೆಲ್ ಉದ್ಯಮಿ ಶ್ರೀದೇವಿ ಬರವು ಸಂಸ್ಥೆನ ಗುರ್ಕಾರ್ಯರು ಎ ಸದಾನಂದ ಶೆಟ್ಟರಿನ ಬುಡೆದಿ ಮೈನಾ ಎಸ್ ಶೆಟ್ಟಿ ಬುಧವಾರ ರಾತ್ರಿ ತೀರಿಯರು. 75 ವರ್ಷ ಪ್ರಾಯದಾರು ಶ್ರೀದೇವಿ ಬರವು ಸಂಸ್ಥೆನ ಕಾರ್ಯಂತೆರು ಆದಿತ್ಯರು. ಕುಡ್ಲದ ಪುಗರ್ತಿದ ಹೋಟೆಲ್ ಉದ್ಯಮಿ ಶ್ರೀದೇವಿ ಸಮೂಹ ಸಂಸ್ಥೆನ ಮುಖ್ಯಸ್ಥರು, ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ತಾಪ ಗುರ್ಕಾರ್ ಎ ಸದಾನಂದ ಶೆಟ್ಟಿ ಅರಣ ಬುಡೆದಿ ಮುಲ್ಕಿ ಕುಬೆವೂರು ದೊಡ್ಡ ಮನೆ ಮೈನಾ ಎಸ್ ಶೆಟ್ಟಿ ಹುಷಾರಿಜ್ಜಂದೆ ಪೇಂಟದ ಖಾಸಗಿ ಆಸ್ಪತ್ರೆಡು ಬುಧವಾರ ರಾತ್ರಿ 8 ಗಂಟೆಗೆ ತೀರಿಯರು. ಅರೆಗೆ 75 ವರ್ಷ ಪ್ರಾಯ ಆದಿತ್ತುಂಡು. ಮೈನಾ ಎಸ್ ಶೆಟ್ಟಿಯರು ಶ್ರೀದೇವಿ ಎಜುಕೇಷನ್ ಟ್ರಸ್ಟ್ದ ಕಾರ್ಯಂತೆರಾದ ಶ್ರೀದೇವಿ ಸಮೂಹ ಸಂಸ್ಥೆನ ಕಟ್ಟದು ಬುಳೆಪಾಯ್ನಾರು. ಕುಡ್ಲದ ಕ್ವಾಲಿಟಿ ಕುಡ್ಲ ಹೋಟೆಲ್ ಸಮೂಹಲಿನ ಬುಳೆಚಿಲಿಗೆ ಕೈ ಸಾಂಗಾದು ರಾಜ್ಯದ ಪುಗಾರ್ತಿದ ಕ್ಯಾಟರಿಂಗ್ ಸಂಸ್ಥೆ ಆದ್ ಬುಳೆಪಾಯರ ಎಡೇನ ಬೆಂದನಾರು. ಜಿಲ್ಲೆದ ಸುಮಾರು ಹೋಟೆಲ್ ಉದ್ಯಮೆಲೆಗ್ ಮಾರ್ಗದರ್ಶಕರಾದಿತ್ತೇರು. ಬೆಂಗಳೂರು ಕುಡ್ಲಡ್ ನಡತಿನ ವಿಶ್ವ ಬಂಟೆರ್ನ ಸಮ್ಮೇಳನದ ಪೂರ್ತಿ ತೆನಸದ ಜವಾಬ್ದಾರಿನ ಯಶಸ್ವಿಯಾದ ಮಲ್ತದಿತ್ತೇರು. ಮಾತೆರ್ನಲ ಪ್ರೀತಿ ಗೌರವಲೆಗ್ ಸಂದನಾರು. ಮುಲ್ಕಿ ಕುಬೆವೂರು ದೊಡ್ಡಮನೆತ ಕುಟುಂಬ ಸ್ನೇಹ ಮಿಲನದ ವ್ಯವಸ್ಥೆಡು ದುಂಬೀತನಾರು. ಮೇರು ಕಂಡನಿ, ರಡ್ಡ್ ಆಣು ಜೋಕುಲು, ಸುಮಾರು ಜನ ಅಭಿಮಾನಿಲಿನ ಬಂಧುಲಿನ ಅಗತ್ದಿರು. ಅಕೇರಿದ ದರ್ಶನ ಇನಿಕಾಂಡೆ 10:30ರ್ದು 11:30 ಮುಟ್ಟ ಕುಡ್ಲದ ಆರನ ಇಲ್ಲಡು ದೀದಿತ್ತೇರು. ರಾಜ್ಯ ವಿಧಾನಸಭೆತ ಓಟು ಮೇ 10ಕ್ಕೆ ನಡಪೆರೈತದೆ. ಈ ಸಂಬಂಧ ಒಪ್ಪಂದದ ಮಿತ್ತು ಸರಕಾರಿ ಬಸ್ಸುಲೆನ್ ಪಾಡ್ಂಡು. ಮೇ 9 ಬೊಕ್ಕ 10ಕ್ಕೆ ನಿಗಮದ ಸಾರಿಗೆ ಕಾರ್ಯಡು ವ್ಯತ್ಯಾಸಿ ಉಂಡಾವುಂಡು ತೆರಿದು ಬೈದುಂಡು. ವಿಧಾನಸಭೆತ ಓಟು ಮೇ 10ಕ್ಕೆ ನಡಪೆರೈತದು. ಈ ಪೊರ್ತುಡು ಒಪ್ಪಿಗೆದ ಮಿತ್ತು ಕೆಎಸ್ಆರ್ಟಿಸಿ ಬಸ್ಸುಲೆನ್ ಗಳಸುಂಡು. ಅಂಚಾದ ಮೇ 9 ಬೊಕ್ಕ 10ಕ್ಕೆ ಕೆಎಸ್ಆರ್ಟಿಸಿ ಬಸ್ಸುಲೆನ ಸಂಚಾರಡು ವ್ಯತ್ಯಾಸ ಆಪುನುಂದು ಕೆಎಸ್ಆರ್ಟಿಸಿ ಕುಡ್ಲ ವಿಭಾಗದ ಹಿರಿಯ ವಿಭಾಗೀಯ ನಿಯಂತ್ರಣಾಧಿಕಾರಿಲು ಪ್ರಕಟಣೆಡು ತೆರಿಪಾದಿರು. ಅಂಚಾದ ಮೇ 9 ಬೊಕ್ಕ 10 ತಾನಿ ದೂರದ ಊರುಗು ಪೋಪುನಕ್ಲು ದುಂಬೇ ಉಂದೆನ್ ತೆರಿಯೊಂದು ಪ್ರಯಾಣ ಮಲ್ಪೆರೆ ಅನುಕೂಲ ಆಪುನಂಚ ಬಸ್ಸುಲೆನ ಸೇವೆನ್ ಗಳಸನೋಡು ಪಂತೇರು. ಬಂಟ್ವಾಳ ತಾಲೂಕುದ ದಕ್ಷಿಣದ ಶ್ರೀ ಶಿರ್ಡಿ ಸಾಯಿ ಮಂದಿರ, ಶಂಭೂರು ಬೈಪಾಡಿ ಮಾರ್ಗ ಉಂದಿತ ಹೊಸ ಮಂದಿರ ಉದಿಪನ, ಬ್ರಹ್ಮಕಲಶ, ಸದ್ಗುರು ಶ್ರೀ ಶಿರ್ಡಿ ಸಾಯಿಬಾಬೆರ್ನ ಪ್ರತಿಷ್ಠಾ ಮಹೋತ್ಸವ ನಡೆಸುತ್ತಿದೆ. ಬುಧವಾರ ಪುದೆ ಕಾಣಿಕೆ ಮೆರವಣಿಗೆ ಬೊಕ ಸಭಾಲೇಸ್ ಅಟ್ಟಣೆ ಆದಿತ್ತದು. ಬಂಟ್ವಾಳ ತಾಲೂಕುದ ದಕ್ಷಿಣದ ಶ್ರೀ ಶಿರ್ಡಿ ಸಾಯಿ ಮಂದಿರ, ಶಂಭೂರು ಬೈಪಾಡಿ ಮಾರ್ಗ ಉಂದಿತ ಹೊಸ ಮಂದಿರ ಉದಿಪನ, ಬ್ರಹ್ಮಕಲಶ, ಸದ್ಗುರು ಶ್ರೀ ಶಿರ್ಡಿ ಸಾಯಿಬಾಬೆರ್ನ ಪ್ರತಿಷ್ಠಾ ಮಹೋತ್ಸವ ನಡೆಸುತ್ತಿದೆ. ಬುಧವಾರ ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಆದಿತ್ತದು. ಬೀಚ್ ರೋಡ್ದ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ಪುದೆ ಕಾಣಿಕೆ ಮೆರವಣಿಗೆ ಪಿದಾಡ್ದು ಶಂಭೂರುಗು ಬತ್ತಂಡು. ದಕ್ಷಿಣದ ಶ್ರೀ ಶಿರ್ಡಿ ಸಾಯಿಬಾಬಾ ಮಂದಿರದ ಗುರ್ಕಾರಿರು ಸಾಯಿ ಸೂರಜ್ ಗುರ್ಕಾರ್ಮಿಡು ಕೊರಗಜ್ಜ ಸಾನ್ನಿಧ್ಯ ಮಾಧುಕೋಡಿದ ವಿಜಯ ಸುವರ್ಣ ಗುರೂಜಿಯರಿರ್ತದೆ ಸಭಾಲೇಸು ಉದಿಪನಾಂಡು. ಮಂದಿರದ ರವಿ ಮಂಜಿನಾಡಿ ಸುರೂತ ಪಾತ್ರ ಪಂಡದು ಮಂದಿರದ ಬಗೆಟ್ ಪೊಲಬ್ ಮಲ್ತು ಕೊರಿಯರು. ಬಿನ್ನೆರು ಮಂದಿರದ ಮಾರ್ಗದರ್ಶಕರು ಬೇಬಿ ಕುಂದರ್ ಪಾತಿರ್ದು, ಜೋಕ್ಲಿಗ್ ಬರವು ಕಲ್ಪಾಲೆ, ಬರವು ಕಲ್ಪಣ್ಣ ಮಾತ್ರ ಯಾವಂದು ಅಸಲು ಶಾಲೆಗೆ ಪೋದು ಬರ್ಪನಾಡೆ ಮುಟ್ಟ ಜಾಗೃತೆ ವಹಿಸೋಡು. ಜೋಕ್ಲು ಜವನಿಯರ್ ಎಡ್ಡೆ ಸಾದಿಡು ಪೋಯಿರ್ದಾಂಡ ನಮ್ಮ ದೇಶ ನಂಬರ್ ಒಂಜಿ ಆಯರ ಸಾಧ್ಯ. ಪೊಂಜನಕ್ಲು ಸಂಪತ್ತುದ ಪಿರವು ಪೋವಡೆ, ಜೋಕ್ಲಿಗ್ ಬರವು ಕೊರಿಯರ್ಂಡ ಅವ್ವೇ ಸಂಪತ್ತು ಕೊರ್ಪುನೊಂದು ಪಂಡೇರು. ಸಾಯಿ ಸೂರಜ್ ಗುರುಕಾರ್ಮಿದ ಪಾತಿರ ಪಂಡೇರು. ಮಲ್ಲ ಬಿನ್ನಿರು ವಿಜಯ ಸುವರ್ಣ ಗುರೂಜಿ ಪುಡಲಿದಾರಿಗ್ ಮರ್ಯಾದೆ ಮಲ್ತೇರು. ಪದ್ಮಶ್ರೀ ಎಲೆಕ್ಟ್ರಿಕಲ್ಸ್ ಬಿಸಿ ರೋಡ್ದ ಪದ್ಮನಾಭಮಯ್ಯ, ಊರ್ದ ಹಿರಿಯರು ಲಕ್ಷ್ಮಣ ಪೂಜಾರಿ, ಪದ್ಮಿನಿ ರಾಜೇಶ್, ಶ್ರೀಮತಿ ಯಶೋಧ, ಬಾಲಕೃಷ್ಣ ಹೊಳ್ಳ, ಶ್ರೀಮತಿ ಮೀನಾಕ್ಷಿ ಬಿನ್ನೆರಾದಿತ್ತೇರು. ರಾತ್ರಿ ಶ್ರೀ ಶಿರ್ಡಿ ಸಾಯಿಬಾಬೆರೆಗ್ ಮಾಪೂಜೆ ಮಲ್ತೇರು. नमः। ॐ अन्तर्यामिणे नमः। ॐ सच्चिदात्मने नमः। ॐ नित्यानन्दाय ಬಾಬನ ಬದುಕಿನ ತೂದು ಎಂಕಲ ಇಂಚ ಬದುಕೋಡು ಪನ್ಪನ ಒಂಜಿ ಚಿಂತನೆ ಮಲ್ತಂದು ಕರ್ನ 5 ವರ್ಷೊಡ್ದು ಪಿರವುಗು ಎಂಕ ಎಕ್ಕಡು ಗೊತ್ತಾಂಡು ಮುಲ್ತೊಂಜಿ ಭಕ್ತರನ ಮುಖಾಂತರ ಆರ್ನ ಬಗ್ಗೆ ನನ್ನೊಳ ಆಳವಾದ ಗೊತ್ತಾಂಡು ಆರು ಬಂಡೇರು 5 ವರ್ಷೊಡ್ದು ಬ್ಯಾಕ್ ಈ ಮಣ್ಣಿಗೆ ಬತ್ತದುಂತುದೇರಿಗೆ ಯಾರು ಈ ಮಣ್ಣಿಗೆ ಬತ್ತದುಂತದ್ದು ಮೂಲ ಒಂಜಿ ವ್ಯಕ್ತಿ ತಿಕ್ಕೇರಿಗೆ ಯಾರಡ ಎಂಕೊಂತೆ ಜಾಗೆ ಬೋಡು ಕೇಂಡರಿಗೆ ಅಂಜಿ ಏತ್ ಬೋಡು ಕೆನ್ನಾಗ ಎಂಕೊ ಒಂಜೆಕ್ಕೆರೆ ಜಾಗೆ ಬೋಡು ಅರೆ ಈ ಮಣ್ಣಿಗೆ ದಯ ಬತ್ತೇರು ಮೂಲೆ ಬತ್ತ ದಯ ಉಂತೇರು ಅರೆಗೆ ಜಾಗೆ ಬೋಡ್ನ ಒಡಲೆ ಪೋಲಿತ್ತನು ಆಂಡ ಆ ವ್ಯಕ್ತಿಗೆ ಗೊತ್ತಿಜ್ಜಂದ ಲೆಕ್ಕ ಅರೇನು ಬಣ್ಣ ಕೊಣದು ಈ ಮಣ್ಣು ಗುಂತಾದಂಡು ಆಂಡ ಈ ಮಣ್ಣು ವಾ ಪವಿತ್ರತೆ ಉಂಡು ಕೆನ್ನಗಿ ನೀ ಪ್ರತಿಯೊರಿ ಬತ್ತಿನಕ್ಲು ಬಂದ ಎತ್ತರದ ಮಣ್ಣು ಶಿಖರ ಮೂಲ ಸ್ಥಾನಡುಪ್ಪು ನಂಚಿತ್ತನ ಮಣ್ಣು ನದಿ ಮೂಲಗು ಮುಖಪಾಡ್ದ ನಂಚಿನ ಮಣ್ಣು ಸೂರ್ಯನ ಕಿರಣ ಪ್ರಖರವಾದ ಬೂರು ನಂಚಿತ್ತನ ಮಣ್ಣು ದೈವ ಸಾನ್ನಿಧಿತ್ತಿನ ಮಣ್ಣಿಗೆ ಅರೇನು ಬತ್ತ ದೇರು ಉಂತಾದೇರಿ ಕೆನ್ನಗ ಆರ್ನ ಆರಾಧ್ಯ ದೇವಿರಾಯನ ಬಾಬಾ ಅರೇನು ಕೊಣದು ಉಂತಾದೇರು. ಈ ಶಿರಡಿ ಸಾಯಿಬಾಬೆರ್ನ ಆಶೀರ್ವಾದ ಆರ್ನ ಪ್ರೀತಿ ಮಾತ ಭಕ್ತಾಭಿಗಳ ತಿಕ್ಕುನ ಮುಖಾಂತರ ಎಂಕ್ಲೆಗಳ ಆರ್ನ ಆಶೀರ್ವಾದ ಪಡು ನಮ್ಮ ಏಪಲ ಒಂಜಿ ದೇವರನ್ನ ಭಕ್ತಿ ಕಾಂಡ ಲಕ್ಕದ ಏಪಲ ನಮ್ಮ ಒಂಜಿ ದೇವರನ್ನ ಎದುರುಡು ದೀಪ ದೀಪನ ಮುಖಾಂತರ ದೇವರಿಗೆ ಶರಣಾಪಣಂಚ ಕೆಲಸ ಮಾತೆಲ್ಲ ಮಲ್ಪಡು ಭಜನೆ ಪಂಡೇರಿ ಎಂಕಲ್ಲ ದುಂಬು ಭಜನೆ ಮಲ್ತೊಂದಿತ್ತ ಆಂಡ ಭಜನದ ಶಕ್ತಿ ಇನಿ ಮೂಲ ಗೊತ್ತಾಪಡು ಶಿರಡಿ ಸಾಯಿಬಾಬೆರ್ನ ಇನಿ ಮೂಲ ಮಂದಿರ ಅವಡ್ದನ್ನ ಅವು ಖಂಡಿತವಾದ್ಲ ಭಜನದಲ ಶಕ್ತಿ ಉಂಡು ಪಂಪಣ ಪಾತ್ರ ಪಂಡದು ಬತ್ತಿನಂಚಿನ ಮಾತ ಭಕ್ತಾಭಿಗಳು ಎನ್ನ ವಂದನೆ ಮನಸ್ಸು. ಓಂ ಸಾಯಿರಾಮ್. ಕುಡ್ಲದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಗಳು ಅಷ್ಟಬಂಧ ಬ್ರಹ್ಮಕಲಶದ ಮೂಜನೇ ದಿನ ಕಾಂಡೆ ಗಣಪತಿ ಹೋಮ, ತ್ರಿಕಾಲ ಪೂಜೆ, ಅಂಕುರ ಪೂಜೆ, ಸಂಜೀವಿನಿ ಮೃತ್ಯುಂಜಯ ಹೋಮ, ಬಯ್ಯಗ್ ಮಹಾ ಅಘೋರ ಹೋಮ, ನಾಗಬನಟು ವಾಸ್ತು ಪೂಜೆ ನಡೆತದೆ. ಕುಡ್ಲದ ಶರವು ಶ್ರೀ ಶರಭೇಶ್ವರ ಮಹಾಗಣಪತಿ ದೇವಸ್ಥಾನಗಳು ಸೋಮವಾರದು ಐತಾರ ಮುಟ್ಟ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಬಡಾಜಿ ಗೋಪಾಲಕೃಷ್ಣ ತಂತ್ರಿ ಬೊಕ ಪಿ.ಕೆ. ಪ್ರಶಾಂತ್ ಆಚಾರ್ಯ ದುಂಬಾಳ್ತಿಡು ನಡೆತೊಂದಿತ್ತಿದೆ. ಬುಧಾರ ಮೂಜನೇ ದಿನದ ಕಾರ್ಯಕ್ರಮ ಆಚರಣೆ ಆಗಿತ್ತು. ಕಾಂಡೆ ಗಣಪತಿ ಹೋಮ, ತ್ರಿಕಾಲ ಪೂಜೆ, ಅಂಕುರ ಪೂಜೆ, ಸಂಜೀವಿನಿ ಮೃತ್ಯುಂಜಯ ಹೋಮ நடப்பாது. ಮಧ್ಯಾಹ್ನ ಮಾಪೂಜೆ ಅದು ನುಪ್ಪು ಪ್ರಸಾದ ಸೇವೆ நடத்துண்டு. ಊರ ಪರ ಊರ ಭಕ್ತರಿ ಪುಣ್ಯ ಕಾರ್ಯೋಡು ಪಾಲ್ದೆ ತುಂಡಿರು. ಬಯ್ಯಗ್ ಮಹಾ ಅಘೋರ ಹೋಮ, ನಾಗಬನಟು ವಾಸ್ತು ಪೂಜೆ, ವಾಸ್ತು ಹೋಮ நடத்துண்டு. ನಿಚ್ಚಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದಿವಂದಿರು. ಶರವು ದೇವಸ್ಥಾನದ ಆಡಳಿತ ಮುಕ್ತೇಸರಿರು ಬುಕ್ಕ ಅನುವಂಶಿಕ ಪೂಜೆ ಮಲ್ಪುನಾರು. ಶರವು ರಾಘವೇಂದ್ರ ಶಾಸ್ತ್ರಿ, ಡಾಕ್ಟರ್ ಸುದೇಶ್ ಶಾಸ್ತ್ರಿ, ರಾಹುಲ್ ಶಾಸ್ತ್ರಿ, ಶರವು ಗಣೇಶ್ ಭಟ್, ರಾಘವೇಂದ್ರ ಭಟ್, ಸುಧಾಕರ್ ರಾವ್ ಪೇಜಾವರ ಪಾಲ್ದೆ ತುಂಡಿರು. ಕಾಂಗ್ರೆಸ್ ಬಜರಂಗ ದಳದ ನಿಷೇಧ ಮಲ್ಪೆರೆ ದುಂಬರಿನ ಜಿಲ್ಲೆದ ಸಂತಿರು ಮಾತ ಪೊರಂಬಾಟ ಮಲ್ಪೆರೆ ತಯಾರುಲ್ಲ ಅಂದು ಮಾಣಿಲ ಶ್ರೀಧಾಮದ ಮೋಹನ್ದಾಸ ಪರಮಹಂಸ ಸ್ವಾಮೀಜಿಯರು ಪಂತೇರು. ಸುದ್ದಿಕುಟುಡು ಮಾಣಿಲ ಶ್ರೀ ಮೋಹನ್ದಾಸ ಸ್ವಾಮೀಜಿಯರು ಪಾತಿರ್ದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳತಂಚಿನ ಸಂಘಟನೆಲು ದೇಶದೊರ್ಮಿಡು ಹಿಂದುತ್ವ ಸೇವಾ ರಚನೆದ ಧ್ಯೇಯದರಿಟ್ಟು ನಿಚ್ಚಲ ಪೊರಂಬಾಟ ಮಲ್ಪಣ ಒಂಜಿ ಸಂಘಟನೆ. ಆಂಡ ಕಾಂಗ್ರೆಸ್ ಬಜರಂಗ ದಳದ ನಿಷೇಧ ಮಲ್ಪೆರೆ ದುಂಬಾತಿನೇನು ವಿರೋಧ ಮಲ್ಪುವ ಒಂದು ದುಂಬರಿಂದ ಜಿಲ್ಲೆದ ಸ್ವಾಮೀಜಿಯರ್ನಕ್ಲು ಪೂರ ಒಟ್ಟಾದ ಪೊರಂಬಾಟ ಮಲ್ಪೆರೆ ರೆಡಿಯಾದುಲ್ಲ ಅಂದು ಪಂಡೀರು. ನಿನ್ನೆ ಕಾಂಗ್ರೆಸ್ ಪ್ರಣಾಳಿಕೆಯಲ್ಲಿ ಬಜರಂಗ ದಳವನ್ನು ನಿಷೇಧಿಸುವಂಥ ಒಂದು ಉಲ್ಲೇಖ ಮಾಡಿದ್ದಾರೆ. ಬಜರಂಗ ದಳ ಯಾವುದೇ ರೀತಿಯ ಸಮಾಜದಲ್ಲಿ ದೀನರ, ಆರ್ತರ, ರೋಗಿಗಳ, ಬೇರೆ ಬೇರೆ ರೀತಿಯ ಅಂಗವಿಕಲರ ಸೇವೆಯನ್ನು ಅವಿರತವಾಗಿ ಭಾಳಷ್ಟು ವರ್ಷದಿಂದ ರಕ್ತದಾನ ಶಿಬಿರಗಳನ್ನು ಮಾಡಿಕೊಂಡು, ಸಾವಿರ ಸಾವಿರ ರಕ್ತದಾನ ಶಿಬಿರಗಳನ್ನು ಮಾಡಿಕೊಂಡು ರೋಗಿಗಳಿಗೆ ರೋಗ ನಿರೋಧಕ ಶಕ್ತಿಯನ್ನು ಹೆಚ್ಚಿಸುವುದರ ಜೊತೆಯಲ್ಲಿ ಸನಾತನ ಹಿಂದೂ ಧರ್ಮಕ್ಕೆ ಗೋವಿನ ಬಗ್ಗೆ ಆಗಲಿ ಅಥವಾ ಲವ್ ಜಿಹಾದಿನ ಬಗ್ಗೆ ಆಗಲಿ, ಹೆಣ್ಣು ಮಕ್ಕಳ ಬಗ್ಗೆ ಆಗಲಿ, ಮಾನ ಮತ್ತು ಗೌರವದ ಪ್ರಶ್ನೆ ಬರುವಾಗ ಅದನ್ನು ಎದುರಿಸುವಂಥ ಧೀಮಂತಕ ಯುವಶಕ್ತಿಯ ಪಡೆಯನ್ನು ಬಿಂಬಿಸಿದಂಥ ಒಂದು ಬಜರಂಗ ದಳ. ಅದನ್ನು ನಿಷೇಧಿಸುವಂಥ ಒಂದು ಮಾತನ್ನು ಕೇಳಿ ನಮಗೆಲ್ಲ ಸಂತರಿಗೆ ಭಾಳ ಬೇಸರ ಆಗಿದೆ. ಬಜರಂಗದಳ ಸಂಘಟನೆ ನಿಚ್ಚಲ ರಕ್ತದಾನ ಶಿಬಿರ, ಹುಷಾರಿಜ್ಜಂದನಕ್ಲಿಗೆ ಸಹಾಯ, ಸನಾತನ ಹಿಂದೂ ಧರ್ಮಗೂ ಕೈಕಂಜರಿನ ಮಹತ್ವನು ತಿರಿಪವನ ಕೆಲಸ ಮಲ್ತದಂಡು. ಭಯೋತ್ಪಾದನೆದ ವಿರುದ್ಧ ಎದುರು ಉಂತರ ಸಂಘಟನೆ ಉಂಡು ಪಂಡ ಅವು ಬಜರಂಗದಳ. ಅಧರ್ಮ ಅನಾಚಾರವನ್ನು ಸಹಿಸಂದಿನ ಪಕ್ಷ ಪಂಡ ಅವು ಬಜರಂಗದಳ ಅಂದ್ ಪಂಡಿರು. ಯಾವ ಉದ್ದೇಶ ಇಟ್ಟುಕೊಂಡು ನೀವು ಇದನ್ನು ಸಮರ್ಥಿಸ್ತಾ ಇದ್ದೀರಿ ಎನ್ನುವುದು ನಮ್ಗೆ ಅರಿವಾಗೋದಿಲ್ಲ. ನಿನ್ನೆ ಇವತ್ತು ನೀವು ಅದನ್ನು ಹೇಳಿದ್ರಿ. ನಿಮ್ಮ ಮೊನ್ನೆ ನೀವು ಮ್ಯಾನಿಫೆಸ್ಟೋವನ್ನ ಸಮಾಜಕ್ಕೆ ತೋರಿಸಿದ್ರಿ. ಪರಿಸ್ಥಿತಿ ಏನಾಯಿತು? ಹೆಲಿಕಾಪ್ಟರಲ್ಲಿ ಹೋಗುವಾಗ ನಿಮ್ಮ ಪರಿಸ್ಥಿತಿ ಏನಾಯಿತು? ಯಾಕೆ ಆ ಭಯ ಬಂತು ನಿಮ್ಮೊಳಗೆ? ನೀವು ಮಾಧ್ಯಮದಲ್ಲಿ ಮಾತಾಡ್ತಾ ಇರುವ ಸನ್ನಿವೇಶದಲ್ಲಿ ಗಿಡುಗ ಬಂದು ಹೊಡೆದ, ಸಾಮಾನ್ಯ ಪಕ್ಷಿ ಅಲ್ಲ. ಯಾವುದೋ ಒಂದು ಕಾಗೆ ಗೂಬೆ ಅಟ್ಟಿದ್ರೆ ಅದೊಂದು ಪ್ರಶ್ನೆ ಬೇರೆ ಇತ್ತು. ಇದು ಗಿಡುಗ ಬಂದು ಹೊಡೆದದ್ದು. ಸ್ವಲ್ಪ ಯೋಚಿಸಿ ನೀವು. ಯಾವ ಸಮಾಜವನ್ನು ನೀವು ಧಿಕ್ಕರಿಸ್ತಾ ಇದ್ದೀರಿ ಅಥವಾ ಯಾವ ಧರ್ಮದ ಮೇಲೆ ಪ್ರಹಾರ ಮಾಡ್ತಾ ಇದ್ದೀರಿ ಎನ್ನುವುದರ ಬಗ್ಗೆ ನೀವು ಗಮನ ವಹಿಸಿ. ಬಜರಂಗ ದಳವನ್ನು ನಿಷೇಧ ಮಾಡ್ತೀವಿ ಅಂತ ಹೇಳ್ತೀರಲ್ಲ, ಪಿಎಫ್ಐನ ವ್ಯವಸ್ಥೆಗೆ ನೀವು ಬಜರಂಗ ದಳವನ್ನು ತಳುಕು ಹಾಕ್ತಾ ಇದ್ದೀರಲ್ಲ. ದೇಶದ್ರೋಹ ಬೇರೆ, ದೇಶ ಪ್ರೇಮ ಬೇರೆ. ಇದರ ನಿಘಂಟನ್ನು ನೀವಿನ್ನು ಅರಿವು ಮಾಡಿಕೊಳ್ಳುವ ದಿನ ದೂರವಿಲ್ಲ. ಇದರ ನಿಘಂಟನ್ನು ನೀವು ಅರಿವು ಮಾಡಿಕೊಳ್ಳುವ ದಿನವನ್ನು ಹಿಂದೂಗಳೇ ನಿಮಗೆ ತೋರಿಸಿಕೊಡ್ತಾರೆ. ಅದರಲ್ಲಿ ಯಾವುದೇ ಸಂಶಯವಿಲ್ಲ ಎನ್ನುವುದನ್ನು ಈ ಸಂದರ್ಭದಲ್ಲಿ ನಾವು ಹೇಳಿಕ್ಕೆ ಇಚ್ಛೆ ಪಡ್ತೇವೆ. ಕರ್ನಾಟಕ ದಕ್ಷಿಣ ಪ್ರಾಂತದ ಜೊತೆ ಕಾರ್ಯಂತರು ಶರಣ್ ಪಂಪೇಲ್ ಪಾತಿರ್ದು ಕಾಂಗ್ರೆಸ್ ಪ್ರಣಾಳಿಕೆಡು ಬಜರಂಗದಳ ನಿಷೇಧನ ವಿರೋಧ ಮಲ್ತದು ಎಲ್ಲೆ ಬೈಯಗ್ 7 ಗಂಟೆಗೆ ರಾಜ್ಯದ ಮಾತಾ ಮಂದಿರೊಲೆಡು ಹನುಮಾನ್ ಚಾಲೀಸ ಪಠಣ ಆಯೋಜನೆ ಮಲ್ತದನೆಂದು ಪಂಡೀರು. ಸುದ್ದಿಕೂಟುಡು ಗುರುಪುರ ಮಠದ ವಜ್ರದೇಹಿ ರಾಜಶೇಖರಾನಂದ ಸ್ವಾಮೀಜಿ, ಭುಜಂಗ ಕುಲಾಲ್, ಗೋಪಾಲ್ ಕುತ್ತಾರ್ ಒಟ್ಟುಗಿತ್ತೀರು. ಬಜರಂಗ ದಳವನ್ನು ನಿಷೇಧ ಮಾಡ್ತೀವಿ ಎಂಬಂತಹ ಒಂದು ಪ್ರಸ್ತಾವವನ್ನು ಪ್ರಣಾಳಿಕೆಯಲ್ಲಿ ಹಾಕಿದ್ದಾರೆ. ಬಹುಶಃ ಅವರು ಅಂದ್ಕೊಂಡಿರಲಿಕ್ಕಿಲ್ಲ ಕರ್ನಾಟಕದ ಜನತೆ ಇದನ್ನು ವಿರೋಧ ಮಾಡ್ತಾರೆ ಅಂತೇಳಿ ಎಂಬುದನ್ನೇ ಅವರು ಅಂದ್ಕೊಂಡಿರಲಿಲ್ಲ. ಆಶ್ಚರ್ಯ ಆಗ್ಬೋದು, ನಿನ್ನೆ ಸಂಜೆ ಇಡೀ ದೇಶದಲ್ಲಿ ಸುಮಾರು 60,000ಕ್ಕೂ ಹೆಚ್ಚು ಟ್ವಿಟರ್ನಲ್ಲಿ ಟ್ವೀಟ್ ಮಾಡುವ ಮುಖಾಂತರ ಕಾಂಗ್ರೆಸ್ ಪಕ್ಷವನ್ನು, ಈ ಕಾಂಗ್ರೆಸ್ ಪಕ್ಷದ ಪ್ರಸ್ತಾವವನ್ನು ಇಡೀ ದೇಶದ ಜನ ವಿರೋಧವನ್ನು ವ್ಯಕ್ತಪಡಿಸಿದ್ದಾರೆ. ಈ ಹಿನ್ನೆಲೆಯಲ್ಲಿ ಇವತ್ತು ಬಜರಂಗ ದಳವನ್ನು ನಿಷೇಧ ಮಾಡುವ ಪ್ರಸ್ತಾವದ ಮುಖಾಂತರ ಕೇವಲ ಬಜರಂಗ ದಳಕ್ಕೆ ಮಾತ್ರ ಇವರು ಸವಾಲು ಹಾಕಿದಲ್ಲ, ಕರ್ನಾಟಕದ ಹಿಂದೂಗಳಿಗೆ ಸವಾಲನ್ನು ಹಾಕಿದ್ದಾರೆ. ಆ ಹಿನ್ನೆಲೆಯಲ್ಲಿ ಆ ಸವಾಲಿನ ವಿರುದ್ಧ ಇಡೀ ಕರ್ನಾಟಕದ ಜನತೆ ಎದುರಿಸಬೇಕಾಗಿದೆ. ಅದಕ್ಕೋಸ್ಕರ ನಾಳೆ ನಾವು ಇಡೀ ಕರ್ನಾಟಕದ ಎಲ್ಲ ಕಡೆ ಸಂಜೆ 7 ಗಂಟೆಗೆ ನಮ್ಮ ರಾಜ್ಯದ ದೇವಸ್ಥಾನ, ದೈವಸ್ಥಾನ, ಭಜನಾ ಮಂದಿರಗಳಲ್ಲಿ, ಮಠ ಮಂದಿರಗಳಲ್ಲಿ ಸಾಮೂಹಿಕವಾಗಿ ಹನುಮಾನ್ ಚಾಲೀಸವನ್ನು ಪಠಣ ಮಾಡಬೇಕು ಎಂಬುದನ್ನು ನಾವು ಕರೆಯನ್ನು ಕೊಟ್ಟಿದ್ದೇವೆ. ಇವತ್ತು ಕಾಂಗ್ರೆಸ್ ನಮಗೆ ಸವಾಲನ್ನು ಹಾಕಿದೆ. ಆ ಸವಾಲನ್ನು ಎದುರಿಸುವಂಥ ಶಕ್ತಿಯನ್ನು ಆ ಭಗವಂತ ನಮಗೆಲ್ಲರಿಗೆ ಕೊಡಬೇಕು ಎಂಬ ಹಿನ್ನೆಲೆಯಲ್ಲಿ ನಾವೆಲ್ಲರೂ ನಾಳೆ ಸಾಮೂಹಿಕವಾಗಿ ಸಂಜೆ ಹನುಮಾನ್ ಚಾಲೀಸವನ್ನು ನಾವು ಪಠಣವನ್ನು ನಾವೆಲ್ಲರೂ ಮಾಡಿದ್ದೇವೆ. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಅಭ್ಯರ್ಥಿ ಅಶೋಕ್ ಕುಮಾರ್ರೆನ ಸೋದರರೆನ ಇಲ್ಲಗ IT ಕಾರ್ಯಾಚರಣೆ ನಡಪಾದಿತ್ತದು ಓಟುದಾಧಿಕಾರಿಲು 1 ಕೋಟಿ ರೂಪಾಯಿ ಸ್ವಾಧೀನ ತಂದೇರು. ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಅಭ್ಯರ್ಥಿ ಅಶೋಕ್ ಕುಮಾರ್ ರೈನ ಪಲಾಯನ ಇಲ್ಲಗ IT ದಾಳಿ ನಡೆತದು 1 ಕೋಟಿ ರೂಪಾಯಿ ದುಡ್ಡುನು ಚುನಾವಣಾಧಿಕಾರಿಲು ಅಶೋಕ್ದೆ ತಂದೇರು. ಆದಾಯ ತೆರಿಗೆ ಅಧಿಕಾರಿಲು ಮೈಸೂರು ನಗರದ ಸುಬ್ರಹ್ಮಣ್ಯ ರೈ ಪನ್ಪನಾರನ ಮಿತ್ತು ದಾಳಿ ಬಂತದೇರು. ಈ ಪೊರ್ತುಡು ಜಾಲಡಿತ್ತಿನ ಮರಾಠ ದೆಂಗಾದಿತ್ತಿನ 1 ಕೋಟಿ ರೂಪಾಯಿನ ಅಶೋಕ್ಗೆ ತಂದೇರು. ಚುನಾವಣಾ ಸಂದರ್ಭಡು ಮೈಸೂರು ಜಿಲ್ಲೆಡು ಈತ್ ದುಡ್ಡು ಜಪ್ತಿ ಮಲ್ತನವು ಒಂದು ವಿಷರು. ಈ ಬಗೆಟ್ ಕಾಂಗ್ರೆಸ್ ಸಭೆಟ್ ಸುಬ್ರಹ್ಮಣ್ಯ ರೈ ಪಾತಿರ್ದು ಚುನಾವಣಾ ಪ್ರಚಾರಡು ಇಪ್ಪುನಗ ಇನ್ನ ಇಲ್ಲು ಬೊಕ್ಕ ಕಚೇರಿಗೆ ದಾಳಿ ಬಲ್ತನ ಅಧಿಕಾರಿಲು ದುಡ್ಡುಗಾದು ಇಡೀ ನಾಡ್ದಿರು. ಇಲ್ಲಡು ಬಜ್ಜಿ 30 ರೂಪಾಯಿ ಕಚೇರಿ ಬೇಲದಕ್ಲಿಗೆ ಸಂಬಳ ಕೊರಿಯದಿತ್ತಿನ 1,80,000 ರೂಪಾಯಿ ದೀದಿತ್ತದು ಅವಿನ ಕೊನುತ್ತೀರು. ಬುಡಂದೆ 2 ದಿನ ದಾಳಿ ಮಲ್ತದಿರು. ಎನನ್ ಎಂಚಾಂಡಲ ಜೈಲಿಗ್ ಪಾಡೊಡೊಂದು ಇಂಚ ಮಲ್ತುದೆರ್. ಆಂಡ ದೇವೆರ್ ಎನನ್ ಕೈ ಬುಡ್ತುಜೆರ್. ಯಾನ್ ಕೋಟಿಗಟ್ಟಲೆ ಪಣವುನು ತೆರಿಗೆ ಕಟ್ಟುವೆ. ಬಿಜೆಪಿದಕುಲು ಅಶೋಕ್ ರೈನ್ ಎಂಚಾಂಡಲ ಸೋಪಾವೊಡೊಂದು ಎನ್ನ ಇಲ್ಲಗ್ IT ದಾಳಿ ಮಲ್ಪಾದೆರ್. ಎಂಚಿನೆಕ್ ಯಾನ್ ಪೋಡಿಜ್ಜಿಂದ್ ಪಂತೆರ್. ಹಿಂದುತ್ವದ ನಿಜವಾಯಿನ ಅರ್ಥೊಡು ಉಪ್ಪುನವು ಬಿಜೆಪಿ ಮಾತ್ರೆ. ಐಕ್ ಬೆರಿಸಾಯ ಕೊರುಂಡ ಪುಣ್ಯದ ಕೆಲಸ, ಇಜ್ಜಿಂಡ ಪಾಪದ ಕೆಲಸ ಅಂದ್ ಆರ್ಎಸ್ಎಸ್ ನಾಯಕೆ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರ್ ಪಂತೆರ್. ಪುತ್ತೂರು ಕ್ಷೇತ್ರದ ಪಕ್ಷೇತರ ಅಭ್ಯರ್ಥಿ ಅರುಣ್ ಕುಮಾರ್ ಪುತ್ತಿಲೆರ್ನ ವಿರುದ್ಧ ಕುಡ್ಲ ಆರ್ಎಸ್ಎಸ್ ಮುಖಂಡೆರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರ್ ಏವ್ರ ತೋಜಾದೆರ್. ಅರುಣ್ ಪುತ್ತಿಲೆರ್ನ ಗ್ರಾಮೊಡ್ ನಡತಿನ ಮಾತೃ ಪೂಜನಾ ಲೇಸ್ಡ್ ಪಾತೆರ್ನ ಪ್ರಭಾಕರ ಭಟ್ರ್, ಹಿಂದುತ್ವದ ನಿಜಾರ್ಥೊಡು ಇಪ್ಪುನವು ಬಿಜೆಪಿ ಮಾತ್ರ. ಬಿಜೆಪಿ ಪಕ್ಷೊಗು ಬೆರಿಸಾಯ ಕೊರ್ಂಡ ಅವು ಪುಣ್ಯದ ಕೆಲಸ, ಇಜ್ಜಿಂಡ ಪಾಪದ ಕೆಲಸ ಅಂದ್ ಪಂಡೆರ್. ಬಿಜೆಪಿ ಸದಸ್ಯೆರ್ ತಪ್ಪು ಮಲ್ತ್ಂಡ ಅಕ್ಲೆನ್ ತಿದ್ದುನಕ್ಲು ಉಲ್ಲೆರ್, ಕೇನ್ನಕ್ಲು ಉಲ್ಲೆರ್. ಆಂಡ ಸ್ವತಂತ್ರ ಅಭ್ಯರ್ಥಿನ್ ಪ್ರಶ್ನೆ ಮಲ್ಪುನಕ್ಲು ಏರ್ ಉಲ್ಲೆರ್? ಅಕ್ಲೆಗ್ ಸ್ವಂತ ಅಸ್ತಿತ್ವ ಇಜ್ಜಿ. ಉಂದು ದೌರ್ಭಾಗ್ಯ. ಪುತ್ತಿಲೆರ್ ಮೋದಿ, ಅಮಿತ್ ಶಾ, ಯೋಗಿ ಮೊಕ್ಲೆನ ಆಧಾರೊಡು ಗೆಂದೊಡು ಉಂದು ಮನಸ್ ಉಂಡು. ಎಂಚಿನ ದೌರ್ಭಾಗ್ಯ ಬೈದ್ಂಡ್ ಇಂದ್ ಕೋಂಗಿ ಮಲ್ತೆರ್. ಮೋದಿ, ಅಮಿತ್ ಶಾ, ಯೋಗಿಯೆರೆನ್ ವಿರೋಧ ಮಲ್ತ್ದ್ ಅಕ್ಲೆನ ಪುದರ್ಡೆ ವೋಟ್ ಕೇನೊಂದುಲ್ಲೆರ್. ಬಿಜೆಪಿಡ್ ಇತ್ತುದುಂಡ ಇರೆಗ್ ಅಸ್ತಿತ್ವ ಇತ್ತುದು, ಪಕ್ಷ ಬುಡುಂಡ ಅಸ್ತಿತ್ವ ಇಜ್ಜಿ. ಪುತ್ತಿಲೆರೆ ಇರೆಗ್ ಅಸ್ತಿತ್ವ ಓಲುಂಡು ಇಂದ್ ಪ್ರಶ್ನೆ ಮಲ್ತೆರ್. ಕಾಂಗ್ರೆಸ್ ಪ್ರಣಾಳಿಕೆಡ್ ಬಜರಂಗದಳ ನಿಷೇಧದ ಬಗೆಟ್ ಪಾತೆರ್ನ ಆರ್, ಕಾಂಗ್ರೆಸ್ ಇಪ್ಪುನವು ಹಿಂದೂಲೆಗ್ ಅನ್ಯಾಯ ಮಲ್ಪೆರ್ನ ಖಂಡಿತವಾದ್ಲ ಕಾಂಗ್ರೆಸ್ ಅಧಿಕಾರಗ್ ಬರ್ಪುಜಿ ಇಂದ್ ಪಂಡೆರ್. ಜನಮಾನಸಕ್ಕೆ ಮುಟ್ಟಿಸಿದ ಧೀಮಂತ ಬಂಧು ಹೀಗೆ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. ಅವನು ಹೇಳಿದ್ದೆ, ಅವನ ನಡೆದದ್ದೇ ದಾರಿ, ಅವನಿಗೆ ಹಿಂದೆ ಮುಂದೆ ಯಾರು ಇಲ್ವೇ ಇಲ್ಲ. ಪಕ್ಷಕ್ಕಾದರೆ ಕೇಳುವರಿದ್ದಾರೆ, ತಪ್ಪು ಮಾಡಿದರೆ ಸರಿ ದಾರಿಯಲ್ಲಿ ಹೋಗು ಅಂತ ಹೇಳುವರಿದ್ದಾರೆ, ಯಾವ ಕೆಲಸವನ್ನು ಮಾಡಬೇಕು ಅಂತ ಹೇಳುವಂಥ ದೃಷ್ಟಿಕೋನ ಕೊಡುವರಿದ್ದಾರೆ. ಯಾರೋ ಒಬ್ಬ ಸ್ವತಂತ್ರವಾಗಿ ನಿಂತರೆ ಅವನನ್ನು ಯಾರು ಕೇಳ್ತಾರೆ? ಅವನು ಏನು ಬೇಕಾದ್ರೂ ಮಾಡ್ಬೋದು, ಏನು ಬೇಕಾದ್ರೂ ಮಾಡ್ಬೋದು. ಸ್ವತಂತ್ರವಾಗಿದ್ದವರಿಗೆ ಯಾವುದೇ ಅಸ್ತಿತ್ವ ಇರುವುದಿಲ್ಲ, ನೆನಪಿಟ್ಟುಕೊಳ್ಳಿ. ಅದನ್ನು ಅಣ್ಣಾಮಲೆಯವರು ಹೇಳಿದರು, ಯಾವುದೇ ಅಸ್ತಿತ್ವ ಇರುವುದಿಲ್ಲ. ಮಜಾ ಡಾಕ್ಟ್ರು ಹೇಳಿದರು, ಎಂಥ ದೌರ್ಭಾಗ್ಯ ಬಂದಿದೆ ಮಾರ್ಯಾರ ಅವರಿಗೆ. ಅವರಿಗೆ ನಾನು ಗೆಲ್ಲಬೇಕು ಯಾರ ಆಧಾರದಿಂದ ಅಂತ ಕೇಳಿದರೆ ಮೋದಿಯವರ ಆಧಾರದಿಂದ. ಯಾರ ಆಧಾರದಿಂದ ಅಂತ ಕೇಳಿದರೆ ಅಮಿತ್ ಶಾರ ಆಧಾರದಿಂದ. ಯಾವ ಆಧಾರದಿಂದ ಅಂತ ಕೇಳಿದರೆ ಯೋಗಿ ಆದಿತ್ಯನಾಥರ. ಎಂಥ ದೌರ್ಭಾಗ್ಯ ಬಂದಿದೆ ನಿಮಗೆ? ನಾನು ಹೇಳ್ತಾ ಇರೋದು, ನೀವು ಅವರನ್ನೇ ವಿರೋಧ ಮಾಡ್ತಾ ಇರೋದು, ಬಿ ಜೆ ಪಿಯನ್ನೇ ವಿರೋಧ ಮಾಡ್ತಾ ಇರೋದು. B J P ನಾಯಕನೇ ಮೋದಿ ಇರೋದು, B J P ನಾಯಕನೇ ಅಮಿತ್ ಶಾ ಇರೋದು, B J P ನಾಯಕನೇ ಯೋಗಿ ಆದಿತ್ಯನಾಥ ಇರೋದು. ಅವರು B J P ಬಿಟ್ಟರೆ ಅವರಿಗೆ ಅಸ್ತಿತ್ವ ಇದೆಯಾ? ಅವರ ಅಸ್ತಿತ್ವ ಇರುವಂಥದ್ದೇ ಬಿ ಜೆ ಪಿಯಲ್ಲಿ. ನಿಮ್ಮ ಅಸ್ತಿತ್ವ ಎಲ್ಲಿ? ನೀವು ಯೋಚನೆ ಮಾಡಬೇಕಾಗಿತ್ತಲ್ಲ. ನಾಚಿಕೆ ಅಲ್ವ ಇದು? ನಾಚಿಕೆ ಅಲ್ಲ? ಎಂಕ್ ಬೇತೆ ಗೆಂದೇರ ಅಭಿಜಿ ಮಾರ್ರೆ, ನಿಖಿಲದಾಯ್ತಲ್ಲ ಆಶೀರ್ವಾದ ಮಾಡ್ಕೊಡು ಅಂತ ಹೇಳುವಂಥ ಕೀಳು ಮಟ್ಟದ ರಾಜಕೀಯ ಯಾಕೆ ಮಾಡ್ತೀರಾ ನೀವು? ಈಗಲೇ ನೀವು ಹೀಗೆ ಮಾಡಿದ್ರು ಮುಂದೇನು ಮಾಡ್ತೀರಾ? ಹಿರಿಯರ ಆರಾಧನೆ ಮಲ್ತೊಂದು ಬತ್ತಿನ ದೈವ ಸಾನ್ನಿಧ್ಯ ದುಸ್ಥಿತಿಗೆ ಬನ್ನಗ ಜೀರ್ಣೋದ್ಧಾರ ಮಲ್ತಿನ ಭಾರಿ ಪುಣ್ಯ ಉಂಡು. ಬೊಂಬೈ ದಕ್ಕಿನ ಸಾಯ ಸಾಕಾರ ಇಜ್ಜಿಂಡ ಇಂಚಿಲ ಮಾತಾಯರ ಇಜ್ಜಾಂಡು ಎಂದು ಕಟೀಲ್ ಅನಂತ ಪದ್ಮನಾಭ ಪಂತೇರ್. ತಾಳಿಪಾಡಿ ಧರ್ಮ ಜಾರಂದಾಯ ಬಂಟ ಜುಮಾದಿ ಬಂಟಸಾನದ ರಡ್ಡನೇ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತದೆ ಆರ್ ಆಶೀರ್ವಚನ ಕೊರಿಯರು. ಕುಡ್ಲ ತಾಲೂಕುದ ತಾಳಿಪಾಡಿ ಶ್ರೀ ಧರ್ಮ ಜಾರಂದಾಯ ಬಂಟ ಧೂಮಾವತಿ ಬಂಟ ದೇವಸ್ಥಾನದ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕದಲ್ಲಿ ಕುಡು ಬುಧವಾರ ರಡ್ಡನೇ ದಿನದ ಧಾರ್ಮಿಕ ಸಭೆ ನಡೆತಲು ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರ್ಯರು ತಾಳಿಪಾಡಿ ಗುತ್ತು ಭಾಸ್ಕರ ಶೆಟ್ಟಿ ಎದ್ಕೊಂಡಿರು. ಜಾಗತಿಕ ಬಂಟೇರ್ನ ಸಂಗೊಲಿನ ಒಕ್ಕೂಟದ ಗುರುಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಗುರುಕಾರ್ಮಿಡು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಇತ್ತದು. ಕಟೀಲ್ ಅನಂತ ಪದ್ಮನಾಭ ಆಸ್ರಣ್ಯರು ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತೇರು. ಆಸ್ರಣ್ಯರು ಆಶೀರ್ವಚನ ಕೊರ್ದು ಹಿರಿಯರು ಆರಾಧನೆ ಮಲ್ತೊಂದು ಬತ್ತನ ದೈವ ಸಾನ್ನಿಧ್ಯ ದುಸ್ಥಿತಿಗೆ ಬನ್ನಗ ಜೀರ್ಣೋದ್ಧಾರ ಮಲ್ತನ ಭಾರಿ ಪುಣ್ಯ ಉಂಡು. ಬೊಂಬಾಯಿಗೆ ಪೋಂಡಲ ಕುಟುಂಬದಕ್ಲು ಜಾಗದ ಮಹತ್ವ ಮರಪಂದೆ ತುಳುನಾಡ್ದ ಧರ್ಮ ಒರಿತೊಂದು ಬೈದಿರು. ಅಕ್ಲು ಎತ್ತರಗು ಏರ್ನಂಚನೆ ಧರ್ಮ ದೈವಲಿನ ಎತ್ತರಗು ಏರಾದಿರು. ಬೊಂಬೈದಕ್ಲಿನ ಸಹಾಯ ಸಹಕಾರ ಇಜ್ಜಿಂಡ ಇಂಚಿನ ಮಾತ ಆಯರ ಇಜ್ಜಾಂಡು ಪಂಡೇರು. ದೈವಸ್ಥಾನ ಕಟ್ಟುನೇಟು ದಾನಿಲಾದ ಸೇವೆ ಸಂದಾಯಿನಕ್ಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಸಾನಗು ಕೆಸರು ಕಲ್ಲು ಪಾಡ್ನಗ ಈ ಕಾರ್ಯ ಆಯ್ನಾತ್ ಬೇಗ ಪೊರ್ಲುಡು ಮಲ್ತ್ ಕೊರಡುಂದು ಜಾರಂದಾಯಡ ಪ್ರಾರ್ಥನೆ ಮಲ್ತದಂಡೆ. ಜಾರಂದಾಯನ ಸತ್ಯನಾಥೇನ್ ಪನ್ಪ. ಧರ್ಮ ಅರಸು ಜಾರಂದಾಯ ಐನು ನಡಪಾದು ಕೊರ್ತಿ. ನಮ್ಮ ಜಾತಿ ಜಾತಿ ಪಂಡ್ದು ಲಡಾಯಿ ಮಲ್ತೊನ್ವ, ಆಂಡ ಜಾರಂದಾಯೆ ಜುಮಾದಿ ಬಂಟಿರು ಮುಲ್ಪ ಒಟ್ಟಿಗೆ ಉಳ್ಳಿರೆಂದು ಪಂಡಿರು. ಬೊಂಬೈದ ಉದ್ಯಮಿ ಸಂತೋಷ್ ಶೆಟ್ಟಿ, ಥಾಮಸ್ ಕಟ್ಟೆ ಇಂಗ್ಲಿಷ್ದ ಧರ್ಮಗುರು ಓಸ್ವಾಲ್ಡ್ ಮೊಂತೆರೋ, ಮಹಾರಾಷ್ಟ್ರದ ಪೊಲೀಸ್ ಅಧಿಕಾರಿ ಪ್ರಕಾಶ್ ಭಂಡಾರಿ, ಜಾಗತಿಕ ಬಂಟೆರ್ನ ಸಂಗುಲೆನ ಒಕ್ಕೂಟದ ಒತ್ತುಗುರ್ಕಾರ್ಯರ್ ಕರ್ನೀರೆ ವಿಶ್ವನಾಥ ಶೆಟ್ಟಿ, ನಿರ್ದೇಶಕರು ಪ್ರವೀಣ್ ಭೋಜ ಶೆಟ್ಟಿ, ಅತ್ತೂರು ಅರಸು ಕುಂಜಿರಾಯ ಸಾನದ ಗುರ್ಕಾರ್ಯರು ಚರಣ್ಜಿತ್ ಶೆಟ್ಟಿ, ಬೊಂಬೈ ಬಂಟೆರ್ನ ಸಂಘದ ಒತ್ತುಗುರ್ಕಾರ್ಯರು ರತ್ನಾಕರ್ ಶೆಟ್ಟಿ ಬೊಕ್ಕ ಸೀತಾರಾಮ ಶೆಟ್ಟಿ, ರಾಧಾಕೃಷ್ಣ ಶೆಟ್ಟಿ ಸೂರತ್, ದಿನೇಶ್ ಬಂಡ್ರಿಯಾಲ್, ಶಿವಪ್ರಸಾದ್ ಹೆಗ್ಡೆ, ಸುರೇಶ್ ಅಜಿಲ ಬೊಂಬಾಯಿ ಪಾಲ್ದೆತೊಂಡಿರು. 800 ವರ್ಷ ಇತಿಹಾಸ ಇತ್ತಿನಂಚಿನ ನಮ್ಮ ಸಾವಂತ ಅರಮನೆಗಳ ತಾಳಿಪಾಡಿ ಗುತ್ತುಗಳ ಒಂಜಿ ನಿಕಟವಾಯಿನಂಚಿನ 800 ವರ್ಷೊರ್ದುಲ ಈ ಒಂಜಿ ಸಂಬಂಧ ಉಂಡು ಪನ್ಪುನೈನು ಯಾನ್ ಈ ಸಂದರ್ಭಡು ಬಾರಿ ಹೆಮ್ಮೆಡು ಪಂಡ ಸಂತೋಷ ಪಡ್ಪೆ. ದಯಪಂಡಂದಾಂಡ ಇನಿ ಸಾವಂತ ಅರಸರ್ನ ಆಡಳಿತದ ಸಂದರ್ಭಡು ತಾಳಿಪಾಡಿ ಗುತ್ತು ಈ ಬಂಡ್ರಿಯಾರು ಪನ್ಪನಂಚಿನ ಸ ಒಂಜಿ ನಾಮ ಆರ್ನ ಗಡಿದ ಪ್ರ ಎಂಚ ಬತ್ತಿನ ಪಂಡಂದಾಂಡ ಅರಮನೆಗೆ ಅರಸು ಸಾವಂತ ಅರಸರಿಗೆ ಮುಖ್ಯವಾದ ಎಡ್ಮ ಗುತ್ತು ನಾಲು ಬಾವ ಅಂಚನೆ ಬಂಕೆ ನಾಯಕರ ನಕಲ ಈ ಒಂಜಿ ಸಮೂಹ ಒಟ್ಟಿಟ್ಟು ಆ ಆ ಕಾಲೋಡು ಸಾವಂತ ಅರಸರು ಆಡಳಿತ ನಡೆಸೋರು ಪನ್ಪನಂಚಿನ ಒಂಜಿ ಇತಿಹಾಸ. ಅಂಚಿತ್ನ ಒಂಜಿ ಎಡ್ಮ ಗುತ್ತದ ಪೈಕಿಡ ತಾಳಿಪಾಡಿ ಗುತ್ತಲ ಅತ್ಯ ಬಾರಿ ಒಂಜಿ ಪ್ರಮುಖವಾಗಿ ನಂಚಿನ ಒಂದು ಗುತ್ತು. ಬಹುಶಃ ಆ ಕಾಲೋಡು ಸಾವಂತ ಅರಸರ್ನ ಆಡಳಿತದ ಸಂದರ್ಭಡು ತಾಳಿಪಾಡಿ ಗುತ್ತದ ಗುತ್ತು ಗುತ್ತು ಒಂಜಿ ಬಂಡ್ರಿಯಾರ್ ಬಂಡ ಭಂಡಾರದ ನಿರ್ವಹಣೆ ಮಲ್ಪುನಂಚಿತ್ನ ಒಂಜಿ ಜವಾಬ್ದಾರಿಯನ್ನು ವಹಿಸೊಂಜಿತ್ತೇರು ಆ ಒಂಜಿ ಕರ್ತವ್ಯ ಅಕ್ಕನ ಪಾಲಿಗೆತ್ತಿನ ಪನ್ಪುನ ಒಂಜಿ ಇತಿಹಾಸ. ಅಂಚಿತ್ನ ಒಂಜಿ ಆ ಒಂಜಿ ಆ ಕಾಲೊಡ್ದು ನಡತ ಬೈದಿನ ಅಂಚಿತ್ನ ಒಂಜಿ ಆ ನಡತ ಬೈದಿನ ಅಂಚಿತ್ನ ಒಂಜಿ ಪರಂಪರೆ ಪಕ್ಕ ಸಂಬಂಧ ದಾದೊಂಡು ಅವು ಇನಿಮುಟದ ನಡತೊಂದು ಉಲ್ಲೇಪಂಡು ಪನ್ಪುನಂಚಿತ್ನ ಯಾನ್ ಅತ್ಯಂತ ಭಾರಿ ಹೆಮ್ಮೆಡು ಪಂಡ ಸಂತೋಷ ಪಡ್ಪೆ. ದಯಪಂಡ ನಾಡ ಕಾಲ ಬದಲಾತಂಡು ಇನಿ ರಾಜಪ್ರಭುತ್ವ ಪೋದು ಪ್ರಜಾಪ್ರಭುತ್ವ ಬೈದುಂಡು. ಆಂಡಾಲ ಈ ಒಂಜಿ ವ್ಯವಸ್ಥೆ ಪನ್ಪುನದಾದುಂಡು ಅವು ನಮ್ಮ ಮುಲ್ಕಿ ಸೀಮೆಡು ಒಂಜಿ ನಡತೊಂದುಂಡು ಅವು ಮುಂದುವರಿಯೊಂದುಂಡು ಪನ್ಪುನೇನು ಭಾರಿ ಹೆಮ್ಮೆದ ವಿಚಾರ. ತಾಳಿಪಾಡಿ ಗುತ್ತು ಬಂದಾಗ ಯಾನ್ ಅನೇಕ ಸಭೆ ಸಮಾರಂಭಕ್ಕೆ ಪೋನಾಗ ಈ ಮನೆತನದ ಪುದರ್ನ ನೆನಪು ಮಲ್ಪೆ. ಇನ್ನು ತಾಳಿಪಾಡಿ ಗುತ್ತಕ್ಕೆ ಬರ್ನಾಗ ಕಾಲಡು ಬೊಲಿಯ ಕುದುರೆ ಬೊಲ್ಕೊಡೆ ನೀರೊಂದು ಬೈದಿನಂತಿದ್ದ ಜಾರಂದಯ ಜುಮಾದಿ ಇನಿಕಾನಗ ಬಂಗಾರದ ಸತ್ತಿಗೆ ನೀರೊಂದು ಮೆರವೊಂದಿಪ್ಪುನವೇನು ಚಾವಡದ ಬಾಂಬು ಕೊಡ್ತೀಯ. ತಾಲಿಪಾಡಿ ಗುತ್ತದ ಬಾಕಿತಿಮಾರು ಕಂಡೋಗ ಬತ್ತದ ಉಂತುನಗ ಎಂಕ್ ಮಾರ್ಚ್ 19 1784 ಟಿಪ್ಪು ಸುಲ್ತಾನ್ ಬೊಕ್ಕ ಬ್ರಿಟಿಷರ್ನ ಮಧ್ಯೆ ಆಯ್ನಂಚಿದ್ದ ಮಂಗಳೂರು ಒಪ್ಪಂದ. ಆ ಮಂಗಳೂರು ಒಪ್ಪಂದ ಆಯ್ನೇಡ್ದ ಬೊಕ್ಕ ಕರಾವಳಿದ ಅನೇಕ ಭಾಗಗಳು ಸುಮಾರು 22 ಚರ್ಚಿಲೇನ ನಾಶ ಮಲ್ಪೆ. ಮುಲ್ಪದ ಕ್ರೈಸ್ತ ಬಂಧುಲು ಬ್ರಿಟಿಷರ್ನುಟ್ಟು ಕೈ ಜೋಡಿಸಾದಿರ ಬನ್ಪುನಚ್ಚಿದ್ದ ಒಂಜಿ ಎಲ್ಲಿಯ ಸಂಶಯ ಆಡತ್ತನೆ ಮಾತ ಕ್ರೈಸ್ತರನ ಮಿತ್ತ ದಾಳಿಯಾಂಡು ಕೆಥೋಲಿಕ್ ಕ್ರಿಶ್ಚಿಯನ್ ತಗಲ ಮಿತ್ತ ದಾಳಿಯಾಂಡು ಆ ಪೊಡ್ತಳು ಕಿರೇಮ್ ಚರ್ಚಿದ ಕ್ರೈಸ್ತ ಬಂಧುಲು ಮುಲ್ಪದ ಅಧಿಕಾರೊಡತನ ಚಿತ್ನ ತಾಳಿಪಾಡಿಗುತ್ತು ಅಂಗಡಿಗುತ್ತು ಐಕಳ ಭಾವ ಈ ಮನೆತನಲ್ಲೊಂಜಿ ನೆರವು ಕೇಂಡಿರಿ ನಮ್ಮ ಸಮಾಜಕ್ಕೆ ಪನಚಿತ್ನಂಜಿ ಬಾರಿ ವಲ್ಲ ಪುದರವು ಕೇಂದಂಡ ಅಭಿಮಾನಿಗಳು ಅತ್ಯುಗ್ರರ್ ಗಂಭೀರ ಚಿತ್ತರ್ ವಿವೇಕಿಗಳು ನಾಡವರ್ಗಳು ನಾಡವೆರವು ಕೇಂದಂಡ ಅಭಿಮಾನಿಗಳು ಅತ್ಯುಗ್ರರ್ ಏರಾಂಡಲವರಿ ಸಹಾಯ ಕೇಂಡೆಂದಂಡ ಈಗ ಪಾತೆರ ಕೊರ್ನಂದಂಡ ಈಗ ತಪ್ಪಯ ಅವನ ಪುನಃ ಚಿತ್ನವು ಆ ಪೊಡ್ತರು ಆ ಕ್ರೈಸ್ತ ಬಂಧುಲೆಗೆ ಎಂಕುಲುಲ್ಲ ಪೋಟೆಡೆ ಪನ್ಪುನ ಚಿತ್ನ ಒಂಜಿ ಧೈರ್ಯದ ಬಲುಬಾಸೆನ ಕೊರಿಯರು ಐಕಬೋಡಾದ ದಂಡು ಕಟ್ಟಿಯರಿ ದಂಡು ಕಟ್ಟದೆ ಆ ಟಿಪ್ಪು ಸುಲ್ತಾನ್ನ ಸೇನೆ ಈ ಭಾಗವು ಬತ್ತಿನ ಚಿತ್ನ ಪೊಡ್ತರು ಆಯನ ಭಾರಿ ಉಪಾಯಡು ಪಿರಜಿಗದ ಪಿರ ಎತ್ತವನ ಚಿತ್ನ ಕೆಲಸನ ಮಲ್ತಿರಿ ಮುಲ್ಪೈತಿನ ಚಿತ್ನ ಆ ಕ್ರೈಸ್ತ ಬಂಧುಲೇನೆ ತನ್ನ ಮನೆತನೊಡೆ ಆಗಲಿಗೆ ಆಶ್ರಯನ ಕೊಡ್ದು ಅಗಲ್ನ ಕೆಬಿಕ್ಕು ಮುರುಬಾರದೆ ಎಂಕಲ್ನ ಸಮಾಜದ ಬಂಧುಲು ಎಂಕಲನೇ ಜಾತ್ಯಪ್ಪೆ ಬಾಲ್ಲು ಬನ್ಪುನ ರೀತಿಯಾಗಲೇನೆ ರಕ್ಷಣೆ ಮಲ್ತಿರಿ ಇನಿಕ್ಕಲ ಕಿರೇಮ್ ಚರ್ಚಿಡೆ ಒಂಜಿ ಬಾರದ ಕೈಲನ್ನು ಕೊರದು ನಮಗೆ ಗೌರವ ಕೊರ್ಪೇರಿ ಅವು ಕೇವಲ ತಾಳಿಪಾಡಿ ಗುತ್ತದ ಮನೆತನ ಕೊರ್ಪುನ ಗೌರವತ್ತೆ ಇಡೀ ಸಮಾಜಡೊಂಜಿ ಸಮನ್ವಯತೆ ಸಾಮರಸ್ಯನು ದಿರ್ತ ಬತ್ತುನಂಚಿದ್ದ ಸಂಗತಿ ಇಡೀ ರಾಜ್ಯಗೊಂಜಿ ಮಾದರಿ ಆಪುನಂಚಿದ್ದ ಸಂಗತಿ. ತಾಳಿಪಾಡಿ ಗುತ್ತದ ಬಾಕಿತಿ ಮಾರದ ಕಂಡನು ತುವಂಡ ಇಂಚಿಡು ಬಾರ್ನಾಗ ಇನಿ ಮಂಜೊಟ್ಟಿದ ಬಾಕಿಯಾರ ನಮ್ಮ ಮಂಜೊಟ್ಟಿಡು ಬತ್ತು ಸೇರ್ದ ಒಂದು ಕಂಬಳಾಪುನಂಚಿದ್ದ ಒಂಜಿ ಬಾರಿ ಮಲ್ಲ ಜಾಗೆ ಒಂಜಿ ಅದ್ಭುತವಾಯಿನ ತುಳುನಾಡದ ಪ್ರಾಚೀನ ಪರಿಕಲ್ಪನೆದಾದ ಉಂಡವು ನಮ್ಮನ ಕಣ್ಣು ತುಂಬದಿಕ್ಕಡು ಉಂಡಿನಿ. ಬಿಜೆಪಿ ಪಕ್ಷಗೂ ಐತ ಕಾರ್ಯಕರ್ತರಿಗಾತಂಡ ಹಿಂದುತ್ವಗೂ ಬುದ್ಧಿ ಕಲ್ಪಾವ ಎಂದು ಪಂತಜಿ ಏನ ಧರ್ಮವನ್ನು ಪ್ರೀತಿ ಮಲ್ಪುವೆ ಅಂಚನೆ ಬೇತೆ ಧರ್ಮಗೂ ಮರ್ಯಾದೆ ಕೊರ್ಪೆ ಬಿಜೆಪಿ ದಕ್ಷಿಣ ಅಭಿವೃದ್ಧಿನ ಪ್ರಶ್ನೆ ಮಲ್ತಂಡ ಅಕ್ಲು ಎಂಕ್ಲಿನ ಭಾಷಣ ತಿರ್ಗಾವೇರೆಂದು ಪುತ್ತೂರು ಕಾಂಗ್ರೆಸ್ ಅಭ್ಯರ್ಥಿ ಅಶೋಕ್ ಕುಮಾರ್ ರೈ ಪಂತೇರು. ಪುತ್ತೂರು ಸುದ್ದಿ ಮಾಧ್ಯಮದ ಕಡ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಓಟು ಗುಂತಿನ ಕಾಂಗ್ರೆಸ್ ಅಭ್ಯರ್ಥಿ ಅಶೋಕ್ ರೈ ಪಾತೆರ್ದು ಬಿಜೆಪಿ ದಕ್ಲ 5 ವರ್ಷಡು ದಾಲ ಅಭಿವೃದ್ಧಿ ಮಲ್ತದ ಎಂಕ್ಲು ಬಿಜೆಪಿ ದಕ್ಲಿನ ಅಭಿವೃದ್ಧಿದ ಬಗೆಟ್ ಪ್ರಶ್ನೆ ಪಾಡ್ನಗ ಅಕ್ಲು ಎಂಕ್ಲು ಮಲ್ತಿನ ಭಾಷಣನು ತಿರ್ಗಾವೇರು. ಯಾನು ಬಿಜೆಪಿ ಪಕ್ಷೋಗು ಆವಡು ಕಾರ್ಯಕರ್ತರಿಗಾವಡು ಹಿಂದುತ್ವಗೂ ಬುದ್ಧಿ ಕಲ್ಪಾವ ಎಂದು ಪಂತಜಿ. ಯಾನ್ನ ಹಿಂದೂ ಹಿಂದುತ್ವನು ಒಪ್ಪೊನ್ನಾಯೆ ಯಾನು ಎನ್ನ ಧರ್ಮನು ಪ್ರೀತಿಸವೆ ಅಂಚೆನೆ ನನೊಂಜಿ ಧರ್ಮನು ಗೌರವ ಮಲ್ಪುವೆ ಮಾತಾ ಧರ್ಮಲಿನ ಒಂಜೇದು ತೂಪನಾಯ ಯಾನೆಂದು ಪಂಡಿರು. ಪಲಯನ ಇಲ್ಲಡ ಮಿತ್ತು IT ದಾಳಿ ನಡತನೆತ ಬಗೆಟ್ ಆರ್ಪಾತಿರ್ದು IT ದಾಳಿ ಮಲ್ತದು ಅಕ್ಲೆಗ್ ದಾಲ ತಿಕ್ಕದಿಜ್ಜಿ, ಆ IT ದಾಳಿಗಳ ಎಂಕ್ಲ ದಾಲ ಸಂಬಂಧ ಇಜ್ಜಿ, ಎನ್ನ ಪಲಯೆ ಬಿಸ್ನೆಸ್ ಮ್ಯಾನ್ ಎಂದು ಪಂಡೇರು. ನೋಡಿ, ಭಾರತೀಯ ಜನತಾ ಪಕ್ಷದವರು 5 ವರ್ಷದಲ್ಲಿ ಏನು ಅಭಿವೃದ್ಧಿ ಮಾಡಲಿಲ್ಲ. ನಾವು ಅವರ ಅಭಿವೃದ್ಧಿಯನ್ನು ಪ್ರಶ್ನೆ ಮಾಡುವಾಗ ಅವರು ನಾನು ಮಾಡಿರುವಂಥ ಭಾಷಣವನ್ನು ತಿರುಚುವುದು. ನಾನು ಯಾವತ್ತೂ ಬಿಜೆಪಿ ಪಕ್ಷಕ್ಕೆ ಯಾವುದೇ ರೀತಿಯ ನಾನು ಅವರಿಗೆ ಬುದ್ಧಿ ಕಲಿಸ್ತೀನಿ ಅಂತ ಹೇಳಿಲ್ಲ. ನಾನು ಬಿಜೆಪಿ ಪಕ್ಷದ ಕಾರ್ಯಕರ್ತರಿಗೆ ಹೇಳಿಲ್ಲ. ನಾನು ಬಿಜೆಪಿ ಪಕ್ಷದ ಹಿಂದುತ್ವದವರಿಗೆ ಬುದ್ಧಿ ಕಲಿಸ್ತೇನೆ ನಾನು ಹೇಳಿಲ್ಲ. ನಾನು ಕೂಡ ಹಿಂದುತ್ವವನ್ನು ಒಪ್ಪಿಕೊಂಡ ನಾನು ಹಿಂದೂ. ನಾನು ಇನ್ನೊಬ್ಬರ ಧರ್ಮವನ್ನು, ನನ್ನ ಧರ್ಮವನ್ನು ಪ್ರೀತಿ ಮಾಡ್ತೀನಿ, ಇನ್ನೊಬ್ಬರ ಧರ್ಮವನ್ನು ಗೌರವಿಸ್ತೀನಿ, ಎಲ್ಲರನ್ನೂ ಸಮಾನ ರೀತಿಯಲ್ಲಿ ಕಾಣ್ತೀನಿ. ಅವರು ಎಲ್ಲ ರೀತಿ ಅವರು ಅವರ ಸೋಲನ್ನು ಒಪ್ಪಿಕೊಂಡ ಆಗಿದೆ. ಅದಕ್ಕೆ ಯಾವುದೇ ರೀತಿಯ ಬೇರೆ ಯಾವುದು ಅವರ ಹತ್ರ ಇನ್ನೂ ಆಯುಧಗಳಿಲ್ಲ. ಅದಕ್ಕೆ ನನ್ನ ಮೇಲೆ IT ride ಮಾಡ್ತಾರೆ. ನಾನು ವರ್ಷಕ್ಕೆ ಎಷ್ಟೋ ಕೋಟಿ ಟ್ಯಾಕ್ಸ್ ಕಟ್ತೀನಿ, ಆದರೂ ನನ್ನ ಮೇಲೆ ಬೇರೆ ಯಾವುದು ಸಿಗಲಿಲ್ಲ. IT ride ಮಾಡಿದ್ದಾರೆ ಅವರು, ಏನೂ ಸಿಗಲಿಲ್ಲ. ನನ್ನ ಹತ್ರ ಏನೂ ಸಿಗಲಿಲ್ಲ, ಬರೀ ಕೈಯಲ್ಲಿ ಹೋಗಿದ್ದಾರೆ. ನನ್ನ ಮನೆಗೆ ದಾಳಿ ಮಾಡೋದು ಮಾಡಿದ್ದಾರೆ. ನನ್ನ ಬ್ಯಾಂಗ್ಳೂರು ಮನೆಗೆ, ಇಲ್ಲಿಗೇನು ಮಾಡಲಿಲ್ಲ, ಬ್ಯಾಂಗ್ಳೂರು ಮನೆಗೆ ಮಾಡಿದ್ದಾರೆ. ಡಿ.ವಿ. ಸದಾನಂದ ಗೌಡರು ಈ ದೇಶದ, ಈ ರಾಜ್ಯದ ಎಲ್ಲ ದೊಡ್ಡ ದೊಡ್ಡ ಹುದ್ದೆಗಳನ್ನು ಅಲಂಕರಿಸಿದರು. ಅವರ ಬಗ್ಗೆ ಮಾತಾಡುವಷ್ಟು ದೊಡ್ಡ ಶಕ್ತಿ, ದೊಡ್ಡ ವ್ಯಕ್ತಿ ನಾನಲ್ಲ. ಅವರು ಮಾತಾಡಿದ್ದಾರೆ, ನನ್ನ ಬಗ್ಗೆ ಹೆಚ್ಚೇನು ಅವರು ಹೇಳಿಲ್ಲ. ನನ್ನ ಮಿತ್ರ ಅಲ್ಲ, ಶತ್ರು ಅಂತ ಒಂದು ಪದವನ್ನು ಬಳಸಿದ್ದಾರೆ. ನಾನು ಯಾವತ್ತು, ನನಗೆ ಯಾವತ್ತು ಅವರು ಶತ್ರು ಅಲ್ಲ, ನನಗೆ ಅವರು ಯಾವತ್ತೂ ಮಿತ್ರರೇ. ಈಗ ಎಲ್ಲರೂ ಮಿತ್ರರೇ. ನನಗೆ ಯಾರೂ ಈ ವಿಧಾನಸಭಾ ಕ್ಷೇತ್ರದಲ್ಲಿ ನನಗೆ ಯಾರೂ, ನನಗೆ ಗೊತ್ತಿದ್ದಾಗೆ ಯಾರೂ ನನಗೆ ಶತ್ರುಗಳೇ ಇಲ್ಲ. ನನಗೆಲ್ಲ ಮಿತ್ರರೇ ಇರುವಂಥದ್ದು. ಹಾಗೆ ಎಲ್ರಿಗೂ ಮಹಾಲಿಂಗೇಶ್ವರ ಒಳ್ಳೆ ಬುದ್ಧಿ ಕೊಡಲಿ ಅಂತ ನಾನು ಮಹಾಲಿಂಗೇಶ್ವರ ಪ್ರಾರ್ಥನೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು. ನನಲಾತ್ ಸುದ್ದಿ ಬಕ್ಕ ಮನರಂಜನೆಗೆ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24x7 ಸೊನ್ಮೇಲೆ.